ಹಾಯ್ ಗೈಸ್ ಯಾನ್ನಿಕ್ಲೆಗಿನಿ ಅನ್ನ ಹೇರ್ ಕೇರ್ ಎಂಚ ಮನ್ಪೆ ಪಂದ್ ಕೊರ್ಪೆ ನಮ್ಮ ಬಾಡಿಗೆ ಬೊಕ ಹೇರ್ ಎಂಚ ಪ್ರೋಟೀನ್ ಮುಖ್ಯನ ಅಂಚನೆ ನಮ್ಮ ಪಿದೈದಿಲ್ಲ ಹೇರ್ನ ಕೇರ್ ಮನ್ಪೊಡಾಪು ಮಾತೆಲ್ಲ ನಮ್ಮ ಕುಜಲ ಎಂಚನೆ ಇಪ್ಪಡ ಅಂಡೆ ಹೆಲ್ದಿ ಆದ್ ಇಪ್ಪೊಡುಂದೆನ್ನುವ ಎನ್ನ ಹೇರ್ಲ ಒಟಾರೆತ್ತನ ಐಕೆ ಅನಿತೆ ಕಂಪಲ್ಸರಿ ಆದ್ ಹೇರ್ ಕೇರ್ ಮಂತೊಂದುಲ್ಲ ಫಸ್ಟ್ ಗೆ ಅಮೂಲ್ ಹೇರ್ ಮಾಸ್ಕ್ ರೆಡಿ ಮಂತೊಂದುಲ್ಲ ಐಕೆ ಅನ್ ಇಂಕೆ ಎತ್ ಕ್ವಾಂಟಿಟಿ ಬೋಡ ಆತಿ ಈರುಳ್ಳಿ ದೆತ್ತುಂದ ಇಂಗ್ ಗ್ರೈಂಡ್ ಮಂತದ ಐ ಕೊಂಚ ಕೆತ್ತಿ ಪಾರ್ದು ನೆಕ್ಸ್ಟ್ ಮೇನ್ ಇಂಗ್ರೀಡಿಯೆಂಟ್ ಎನ್ನ ಫೇವರೇಟ್ ಆಲ್ಸ್ ಗುಡ್ನೆಸ್ ದಕ್ಲ ರೋಸ್ಮೇರಿ ಪ್ಯೂರ್ ಎಸೆನ್ಷಿಯಲ್ ಆಯಿಲ್ 3 to 4 ಡ್ರಾಪ್ಸ್ ಮಾಸ್ಕ್ ಪಾರ್ದು ನೆಕ್ಸ್ಟ್ ಕುಜಲ್ಗ ಅಪ್ಲೈ ಮಲ್ತುಂಡಾಂಡ್ ಈ ರೋಸ್ಮೇರಿ ಎಸೆನ್ಷಿಯಲ್ ಆಯಿಲ್ ಹೇರ್ ರೀಗ್ರೋತ್ ಮನ್ಪೆರೆ ಹೆಲ್ಪ್ ಮನ್ಪುಂಡು ಅಂಚನೆ ಡ್ಯಾಂಡ್ರಫ್ ಬೇರೆ ಹೆಲ್ಪ್ ಮನ್ಪುಂಡು ಅಂಚನೆ ಹೇರ್ ಲಾಸ್ ಇತ್ತಂಡ ಐಲ್ನ ಕಮ್ಮಿ ಮನ್ಪುಂಡು ಬೊಕ ನಮನ ಅದು ಪಡು ಕುಜಲ್ದ ಸ್ಟ್ರೆಸ್ ಎಲ್ಲ ಕಮ್ಮಿ ಮನ್ಪುಂಡು ಈ ಸ್ಮಾಲ್ ಎಸೆನ್ಷಿಯಲ್ ಆಯಿಲ್ ಬಾಟಲ್ ನಿಕ್ಲೆಗ್ ಅಟ್ ಲೀಸ್ಟ್ 6 ಮಂತ್ ಮುಟ್ಟ ಬರ್ಪುಂಡು ಈ ಎಗ್ ಆನಿಯನ್ ಹೇರ್ ಮಾಸ್ಕ್ ಯೂಸ್ ಮನ್ಪೆರೆ ಕಂಫರ್ಟೇಬಲ್ ಆಯ್ಜಿನ ನಿಕ್ಲೆಗ್ ನಿಕ್ಲಿ ಯೂಸ್ ಮನ್ಪುನ ಎಣ್ಣೆಗ್ ಮಿಕ್ಸ್ ಮಂತದ ಅಪ್ಲೈ ಮನ್ಪುಲೆ ನಿಕ್ಲೆ ತೋಲಿ ಎನ್ನ ಹೇರ್ ದ ಫೈನಲ್ ರಿಸಲ್ಟ್ ಮಸ್ತ್ ಟೈಮ್ ದಿಂಚಿ ಅನ್ ಹೇರ್ ಕೇರ್ ಮನ್ಪಂದೆ ಎನ್ನ ಹೇರ್ ಡ್ರೈ ಬೊಕ ಡ್ಯಾಂಡ್ರಫ್ ಆದಿತ್ತುಂಡು ಈ ಪ್ರಾಡಕ್ಟ್ ಒನ್ ಆಫ್ ದ ಬೆಸ್ಟ್ ಪ್ರಾಡಕ್ಟ್ ಪನೊಲಿ ನಿಕ್ಲೆಗ್ಲೆ ಈ ಪ್ರಾಡಕ್ಟ್ ಬೋರ್ಡ್ ಅಂಡ ಟ್ಯಾಗ್ ಮಂತಿಪ್ಪೆ ಚೆಕ್ ಮನ್ಪುಲೆ.